ಒಂಜಿ ಖುಷಿತ ವಿಚಾರ ದಾದ ಪಂಡ ಒಂಜಿ ಖುಷಿತ ವಿಚಾರ ಹಸ್ಬೆಂಡ್ ಬೇಜಾರು ದಾಯ ಪಂಡ ಪೇಮೆಂಟ್ ಎಂಡ ಆಯ್ಜಿ ಒಂದ್ಲೇ ಹಾಯ್ ಮಾತಿರ್ಲ ನಮಸ್ಕಾರ ಕರಡಿ ಕಿಚನ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರ್ಲ ಸ್ವಾಗತ ಎಂಕ್ಲೇನು ಬಿದಾರ್ದ ದೂರ ಗೋಪಿನ ಪಂಡ ಇನಿ ಡಿಮಾರ್ಟ್ಗೆ ಪೋಡುಂದುಲ್ಲ ಗ್ರೋಸರಿ ಶಾಪಿಂಗ್ ನಿಕ್ಲೆ ಗೊತ್ತುಂಟು ದಿನಸಿ ಶಾಪಿಂಗ್ ಮಲ್ಪಗಂದೆ ಅಂಚ ಪೂರ ಖಾಲಿ ಆತನ ಎಂಗುಲು ಏಪಲ ಮುಲ್ಪ ಲೋಕಲ್ ಕನ್ಪಿನಿ ಈ ಸಲ ಡಿಮಾರ್ಟಿಗೆ ಪೋಯಿಂದು ಪಂಡ ಹೆಂಗೆ ಗೊತ್ತುಜ್ಜಿ ಡಿಮಾರ್ಟ್ ಎಂಚ ಪ್ರೈಸ್ ಉಂಡು ಬೊಕ್ಕ ಡಿಮಾರ್ಟ್ಗೆ ಪೋದೆ ಗೊತ್ತುಜ್ಜಿ ಮತ್ತೆಲ್ಲ ಪೋಪೇರು ಡಿಮಾರ್ಟ್ ಶಾಪಿಂಗ್ ಅಂತ ಪನ್ಪೇನತ್ತೆ ಸೊ ಅಂಚ ಎಂಕ್ಲ ಪೋಡೊಂದು ಆಸೆ ಅಂಚ ಈ ಸಲ ಗ್ರೋಸರಿ ಶಾಪಿಂಗ್ ಡಿಮಾರ್ಟ್ ಡೇ ಮಲ್ಪೊಡೊಂದು ಭಾರಿ ಆಸೆ ಉಂಡು ತೂಕ ಐಕ್ ಲಿಸ್ಟ್ಲ ಮಲ್ತಿತ್ತೇನೆ ಡಿಮಾರ್ಟ್ಗೆ ಬೋರೆ ಸಾಮಾನ್ದ ಲಿಸ್ಟ್ ಮಲ್ತಿತ್ತೆ ಬೇಡ ಚಿಂಟು ಓಂಡಿಯಾ ಬರೀತಿನ ತಿಕ್ಕೊಂದು ಲೆಜ್ಜಿ ನಾಡೊಂದುಲ್ಲೆ ಒಂದೊಂದು ಪೇಜ್ ಜಾಡ್ ನಾಡ್ದೆ ನಮಗೆ ಪೂರ ಗೀಚಬಾರ್ದೆ ಪೇಜಿಡ್ ಅಂಚ ಈತ್ ಲಿಸ್ಟ್ ಮಲ್ದೆ ತೂಕ ಹೆಂಚಿನ ಹಾಪುಂಡು ಈತ್ ಲಿಸ್ಟಡ್ ಯಾನ್ ಎಂಕ್ಲ ಬಜೆಟೆಡ್ ಈತ್ ಲಿಸ್ಟ್ದ ಸಾಮಾನು ಬರ್ಪುಂಡ ಅತ್ತು ನೆಡ್ದು ಜಾಸ್ತಿ ಆಪುಂಡ ನೆಡ್ದು ಕಮ್ಮಿ ಆಪುಂಡ ಅಂದು ಯಾನ್ ಪೂರ ಪನ್ಪೆ ಏನ ಹಸ್ಬೆಂಡ್ ನಾನು ಬರೋಡು ಐದು ದುಂಬು ಹೆಂಗೆ ರೆಡಿ ಆಯ್ದೆ ಪಂಡ ಆರು ಬತ್ತಿಗೆ ದುಂಬೇ ಲೇಟ್ ಆತಂಡು ಆಜರೆ ಮುಟ್ಟ ಟೈಮ್ ಕೊಡ್ತೀರು ಆಜರಿಗೆ ಏನು ಬರ್ಪಂದು ಆಜರಿಗೆ ಬತ್ತದ ಎಂಕುಲು ಆ ಉಡುಪಿಗೆ ಪೋಪಿನಂದ ಡಿಮಾರ್ಟ್ ಎಂಕ್ಲೆ ಡಿಮಾರ್ಟ್ ಬೇರೆ ಉಡುಪಿ ಅಂಚ ಡಿಮಾರ್ಟ್ಗೆ ದೂರ ಉಂಡು ಪೋರೆ ಏಕೋಸ್ಕರ ಎಂಕ್ಲು ಬೇಗ ರೆಡಿ ಆದ ಕೂಲಿ ಆರು ಮೀದು ಬತ್ತದ ಪಿದಾಡುವೇರು ಅಂಚ ಎಂಕ್ಲು ರಪ್ಪ ಪಿದಾಡಿ ಯಾನು ಆರು ಬತ್ತಿಗೆ ಕತ್ತಿಕ್ವೆ ನಿಕ್ಲಿಗೆ ಹಬ್ಬಿ ರೆಡಿ ಆತ ಎಂಕುಲು ಕಾಸು ಹೊತ್ತೊಂಡಾರಾ ಮುರಣಿ ಏನ್ ಕೊಡ್ತೀನಿ ಆತ ಮುರಣಿ ಓ ಪೇಮೆಂಟ್ ಬಂದು ಎಣ್ಣನೆ ಖಾಲಿ ಆತೀನಿ ಓ ಇಡೀ ಎಣ್ಣನೆ ಗ್ರೋಸರಿ ಶಾಪಿಂಗ್ ಸತ್ಯ ಎಣ್ಣನೇನಾ ಓಕೆ ಇನಿ ಎನ್ನ ಶಾಪಿಂಗಿಗೆ ತುಕ ಏ ತಾಪುಂಡು ಯಾನ್ ಪನ್ಪನಿಗ್ಲೇಗೆ ಹಸ್ಬೆಂಡ್ಲೆ ಕಾಶಿ ಬಾರ್ದು ರೆಡಿ ಆತೀರ ಎನ್ನ ಮಗಲ್ಲ ರೆಡಿ ಆತಿ ಹಾಯ್ ಪಲ್ಲಿ ಬೇಸರದ ಸಂಗತಿ ಬಂಡ ಇತ್ತೆಂಗ್ಳು ಹಾಜರಿಗೆ ಬಿದ್ದಾಡ್ನಿ ಕತ್ತಲೆ ಫುಲ್ ಆತಂಡು ನನ್ನ ಗೊತ್ತು ಜೆಂಚಂದ್ ಅಡೆಗೆ ಪೋದಾಯಕ ಅಡೆಗೆ ಪೋದಾಯಕ ನನೇತ್ ಕತ್ತಲೆ ಆಪುಂಡ ತಿಂಗ್ಳು ಪೋನಾಗ ಬಾಕಿಲ್ ಬಾಡುವೇರ ಅಂದೆ ಗೊತ್ತುಜ್ಜಿ ನಾನಿತ್ತೆ ಬಾಕಿಲ್ ಬಾಡ್ದು ಪೋಪೇರ ಅಂದು ಲೈಟ್ ತೆಕ್ಕಾಯಿರು ಯಾನಿಕ್ಲೇಗೆ ಪೋದು ತಿಕ್ವೆ ಎಂಗಳು ಡಿಮಾರ್ಟ್ಗೆ ರೀಚ್ ಆಯ 6:45 ಗೌಲ್ ಪಿದಾಡ್ತ 7:15 ಎಂಗಳು ಡಿಮಾರ್ಟ್ ಅಡುಲ್ಲ ಫಸ್ಟಿಗೆ ಬ್ಯಾಗಿಗೆ ಟ್ಯಾಗ್ ಮಲ್ಪರಿತಾನೆ ಬ್ಯಾಗ್ ಪತ್ತೊಂದು ಪೋಯಿನಾಕ್ಲೆಗ್ ಬ್ಯಾಗಿಗೆ ಟ್ಯಾಗ್ ಮಲ್ಪೇರು ಐದಕ್ಕೆ ಎಂಗಳು ಸೀದಾ ಉಲಾಯ್ಪೋಯ ಕೆಲವ್ದ ಲೂಸ್ ಐಟಮ್ಗೆ ತೊಂಡ ಕೆಲವ್ದ ಪ್ಯಾಕೆಟ್ ಲೂಗೆ ತೊಂಡ ಸಕ್ಕರೆ ಬೊಕ್ಕ ಮುಂಚೆ ಪೂರ ಲೂಸ್ ಐಟಮ್ಗೆ ತೊಂಡ ಎಂಕುಲು ತೂಪು ನಂಚಿನನೆ ಡಿಮಾರ್ಟ್ ದಾಯ ಪಂಡ ಒಂಜೇ ಫ್ಲೋರ್ಡು ಪಂಡ ಗ್ರೌಂಡ್ ಫ್ಲೋರ್ಡೆ ಪೂರ ಐಟಮ್ಲ ನಮಕ್ ಬೊಡಿತಿಲಕ ತೋಜುಲಕ ದೀದಿತ್ತೇರು ವಿದ್ ಪ್ರೈಸ್ ಬಾಡ್ದು ಮಸ್ತ್ ನಮಕ್ ದೆಪ್ಪೆರ್ಲ ಮಸ್ತ್ ಲಾಯ್ಕ್ ಟ್ರೋಲಿ ನುಕೊಂಬೋಪಿನ ಎಕ್ಸ್ಪೀರಿಯನ್ಸ್ ಲಾಂಡ್ ಯಾನ್ ಫಿಲ್ಮುಡ್ ಪೂರ ತೂದಿತ್ತೆ ಟ್ರೋಲಿ ನುಕೊಂಡ್ ಪೋಪಿನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಹೆಂಗಾಂಡ್ ಡಿಮಾರ್ಟ್ ಪೋಪಿನ ಕನಸ್ಲ ನನಸಾಂಡ್ ಈ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತೋಲೆ ಯಾನ್ ನೆಟ್ಟೆ ಯಾನ್ ದಾದ ಪುರ ಗೆತ್ತೊಂಡೆ ನೆತ್ತ ಬಿಲ್ ಎತ್ತಣಂದು ಪೂರ ಯಾನಿಕ್ಲೆಗ್ ಈ ಬ್ಲಾಗ್ಡೆ ಯಾನಿಕ್ಲೆಗ್ ಶೇರ್ ಮಲ್ಪುವೆ ಡಿಮಾರ್ಟ್ ಶಾಪಿಂಗ್ ಬೈದ ಒಂದು ನಿಜವಾದ ಏನ ಗೆತ್ತೊಂಡ್ರ ಬಲ್ಲಿಂದ ನಿಜವಾದ ಗೊತ್ತಿಜ್ಜಿ ಪಂಡ ಫಸ್ಟ್ ಟೈಮ್ ಬತ್ತಿನತೆ ಏನ ಕನ್ಫ್ಯೂಸ್ ಆവുന്നുണ്ടോ ಏನ ಗೆತ್ತೊಂದೊಂದು ಚೀಟಿ ಮಲ್ದಂಡು ಚೀಟಿ ಇಲ್ಲಡ್ ಬಿಡ್ತೇನೆ ಪೋಪಿನ ಬರಸಲು ಚೀಟಿ ಇಲ್ಲಲ್ಲ ಅಂಡ್ ಹಸ್ಬೆಂಡ್ ತೊಂದುಲ್ಲೆ ಎಂಚಿನ ಊರಂದ್ರೆ ಫಸ್ಟ್ ಟೈಮ್ ಬತ್ತು ನಮ್ಮ ಮಂಗಲ ಕಾವಡು ಓಲ ತಿಕ್ಕೊಂದಿಜ್ಜಿ ಓಲ 6:05 ಇತ್ತು ಎಂಗ್ಲು ಎಣ್ಣೆ ನಾಡೋದಿಲ್ಲ ಎಣ್ಣೆ ತಿಕ್ಕೊಂದಿಜ್ಜಿ ಪೂರ ಬ್ರ್ಯಾಂಡ್ಲುಂಡು ಅಂಡ ಎಂಕ್ಲ ಬ್ರ್ಯಾಂಡ್ ಇಜ್ಜಿ ಮೂಲ ಮಾತ್ರ ಎಂಗುಲು ಆಯ್ನಾತು ಇಟ್ಟು ಚೀಪ್ ಉಂಡು ಐನ್ ನಾಡ್ನು ಬಿಲ್ಲಿಂಗ್ ಆವೊಂದುಂಡು ಇತ್ತೆ ಪೋಡಿಗೆ ಆವೊಂದುಂಡು ಹುಡುಗರು ದಯಪಂಡ ರೇಟ್ ಏತ ಪೂರ ಇತ್ತಿನ ಪೂರ ಗೆತ್ತದ ಪಾಡ್ತಾನೆ ರೇಟ್ ಏತ ಅಂದು ಗೊತ್ತುಜ್ಜಿ ತೂಕ ಬಿಲ್ ಆನಾಗ ಏನಿಕ್ಲೆ ಪನ್ಪೆ ಒಂಜಿ ಖುಷಿತ ವಿಚಾರ ದಾದ ಪಂಡ ಒಂಜಿ ಖುಷಿತ ವಿಚಾರ ಹಸ್ಬೆಂಡ್ಗೆ ಬೇಜಾರು ದಯಪಂಡ ಪೇಮೆಂಟ್ ಎಂಡ ಆಯ್ಜಿ ಒಂದ್ಲೇ ಪೇಮೆಂಟ್ ಎನ್ನ ಮೊಬೈಲ್ ಆಯ್ಜಿ ಐಕ್ ಪಾಪ ಏನಿಲ್ಲ ಪೇಮೆಂಟ್ ಆರೆ ಮಲ್ತೀನಿ
ಎಲ್ಲೇ ಪಾಡೋನು ಪೇಮೆಂಟ್ ಅರ್ನ ಮೊಬೈಲ್ ಅಂತೀನಿ ಅಂಚೆ ಇಂಕು ಖುಷಿತ ವಿಚಾರ ಹಸ್ಬೆಂಡಿಗೆ ಮಸ್ತ್ ಬೇಜಾರ ಅಂಡೆ ಅಭಿ ಏತಂಡ್ಲ ನಮ್ಮ ಇಲ್ಲಾಗೈತಿ ಸರೇನು ಒಯ್ತೊಂಬು ಒಂದು ಉಲ್ಲೇರು ಟ್ರೋಲಿಡ್ ಯಾನಿಕ್ಲೆಗ್ ಡಿಟೇಲ್ ಯಾನ್ ಎಲ್ಲ ಬಂತೆ ಇನಿ ಪಂಡ ಇನಿ ಪೋದು ನಾನೆತ್ತ ಒಣಸಿಗೆ ಬೋಡು ಗೊತ್ತುಜಿ ಏತ ಲೇಟ್ ಆಪಣೊಂದು ಒಣಸ್ಲೈತೆ ಗಂಟೆ ಒರ್ಂಬ ಕರಿಂಡು ಓಲು ಒಣಸ ಉಂಡುನ್ಲ ಗೊತ್ತುಜಿ ವೆಜ್ ಹೋಟೆಲ್ ನಾಡು ಆಪುಡು ನಿಕ್ಲೆಗ್ ಬೊಕ್ಕ ತಿಕ್ವೆ ಎಂಕ್ಲು ಉಡುಪಿಡೆ ಶಿವಸಾಗರ್ ಬಂದು ಪ್ಯೂರ್ ವೆಜ್ ಹೋಟೆಲ್ಗೆ ಬತ್ತ ಫಸ್ಟ್ ಟೈಮ್ ಫುಡ್ ವೆಜಿಟೇರಿಯನ್ ಎಕ್ಸ್ಪೀರಿಯನ್ಸ್ ಮಲ್ಪುನು ಬಾಲೆಗ್ ಮಸಾಲೆ ದೋಸೆ ತಗೊಂಡ ಆಯ್ಕೆ ಮಸಾಲೆ ದೋಸೆ ಪಂಡ ಮಸ್ತ್ ಇಷ್ಟ ಅಂಚ ನೈಟ್ ಲೈ ಮಸಾಲೆ ದೋಸೆನೇ ತಿಂದೆ ಎಂಗ್ಳು ಮುಲ್ಪ ಫಸ್ಟಿಗೆ ಸೂಪ್ಗೆ ತೊಂಡ ಎಂಗ್ಳು ಜಾಸ್ತಿ ಐಟಮ್ ಆರ್ಡ್ರ್ ಮಲ್ತಿಜ ರೆಡಿ ಜನ ಉಪ್ಪುಣು ಊರಿ ಉಣ್ಣು ಬಂದು ಎಂಗ್ಳು ಮುಲ್ಪ ಮೇನ್ ಕೋರ್ಸ್ಗೆ ಬಟರ್ ರೊಟ್ಟಿಲ ಬೊಕ್ಕ ಪನ್ನೀರ್ ಕಡಾಯಿಗೆ ತೊಂಡ ಇದು ಬೊಕ್ಕ ಲಾಸ್ಟಿಗೆ ವಾಟರ್ ಮೆಲನ್ ಜ್ಯೂಸ್ಗೆ ತಂದು ಸೀದಾ ಇಲ್ಲಕ್ಕೆ ಪಯ ನಮಸ್ಕಾರ ಚಾಪುರ ಪಡ್ದಾಂಡ್ ಚಾಪುರ ಪಡ್ದ ಬಾಲ್ಯನ ಶಾಲೆಗೆ ಬಿಡ್ದು ಯಾನಿತ್ತೆ ನಿಕ್ಲ ಎದುರ್ಕುಲೋತೆ ತಾಯಿ ಬಂಡ ಕೋಡೆ ಯಾನ್ ಡಿಮಾರ್ಟ್ ಪೋದಿತ್ತೆ ಡಿಮಾರ್ಟ್ಗೆ ಪೋದು ಯಾನ್ ದಾದ ಪೂರ ಕಣ್ತೆ ಅಂದ್ ನಿಕ್ಲೆಗೆ ಯಾನ್ ಪೂರ ಡೀಟೇಲ್ ಪನಡುಂದು ಯಾನ್ ಮೂಲ ಎದುರ್ಕುಲ್ದೆ ಬಿಲ್ ಸಮೇತ ಯಾನ್ ನಿಕ್ಲೆಗೆ ಯಾನ್ ಗೆತೊಂದಿನ ಪ್ರೈಸ್ ಬೊಕ್ಕ ನಮಕ್ ಡಿಮಾರ್ಟ್ ಬೆಸ್ಟ ಅತ್ತೆ ಲೋಕಲ್ ಬೆಸ್ಟ್ ಅಂತ ಯಾನ್ ಪನ್ಪೆ ಯಾನ್ ಪನಡುಂದು ಇಜ್ಜಿ ನಿಕ್ಲೆಗೆ ಗೊತ್ತಾಪುಂಡು ಅಂಚಾದ್ ಬಲೆ ಫಸ್ಟ್ ಯಾನ್ ಏನ ಕಂದೆ ಅಂದ್ ಯಾನ್ ನಿಕ್ಲೆ ತೋಚ್ಪಾವೆ ಈಗ ತುಯಾರಿ ಈತ್ ಮಲ್ಲ ಬುಟ್ಟಿಡಿ ಅನ್ನ ಪೂರ ಕಣದಿನ ಚಾಪರ್ ಯಾನ ನಿಜವಾದ ನೆಟ್ಟು ಮೂರೊಂದಿತ್ತೆ ಒಯ್ಟ ನಿಕ್ಲು ತೂತಾರೆ ಪ್ಲೇಟ್ ಇದು ಪ್ಲೇಟೆಡ್ ಮೂರೊಂದಿತ್ತೆ ಅಂಚ ಮಸ್ತ್ ಜನ ಕಮೆಂಟ್ ಮಾಡ್ತಾರೆ ಪ್ಲೇಟೆಡ್ ಮೂರು ಉರ್ಚಿ ಗೀರ್ ಬುರುಂಡು ಚಾಪರ್ ಗೆತ್ತೊಂಡ್ಲೆಂದು ಅಂಚ ಯಾನ್ ಚಾಪರ್ ಗೆತ್ತೊಂಡೆ ಮಸ್ತ್ ಲಾಯ್ಕ್ ಉಂಡು ಚಾಪರ್ ಉಡನ್ದ ನೆಕ್ ಯಾನು 299 ಕೊರಿಯ ಎಂಕ್ ಫ್ಲಿಪ್ಕಾರ್ಟ್ದ ರೇಟ್ ಏತುಂದು ಗೊತ್ತುಚ್ಚಿ ಅಂಡ ಮಸ್ತ್ ಗಟ್ಟಿಲುಂಡು 299 ರೂಪೀಸ್ ಕೊರಿ ನೆಕ್ಯಾನ್ ಐದು ಬೊಕ್ಕ ನಮಗ ಕೇಪಲ ಅಪ್ಪ ಬೋಡು ಒಂದು ಅಪ್ಪದ ಕಾವಲಿ ಇಜಾಂಡ್ ಐಕೆ ನಾನ್ ಸ್ಟಿಕ್ದ ಅಪ್ಪದ ಕಾವಲಿಗೆ ತೊಂಡ ಮತ್ತು 2 4 6 8 10 12 ಗುಂಡಿಂಡು ನೆಟ್ ಲಾಯ್ಕೊಂಡು ನಾನ್ ಸ್ಟಿಕ್ದ ನೆಕ್ಕಿನ ಪ್ರೈಸ್ ಬರ್ತದೆ 225 ಕೊರಿಯ 225 ಪ್ರೈಸ್ ಕೊರಿಯ ವ್ಯಾರಂಟಿ ಉಂಡು ವ್ಯಾರಂಟಿಗೆ ಮುಲ್ಪ ಸೀಲ್ಲ ಪಡ್ದೇರು ವ್ಯಾರಂಟಿಗೆ ಮಸ್ತ್ ಶೋಕ್ ಉಂಡು ಎನ್ನ ಮಗಕ್ಕೆ ಅಪ್ಪ ಪಂಡ ಮಸ್ತ್ ಇಷ್ಟ ಅಂಚ ಅಪ್ಪದೊಂದು ಕವಲಿಗೆ ತೊಂಡ ಐವಕ್ಕೊಂದು ಡಬ್ಬೆಗೆ ತೊಂಡಾನು ವಿತ್ ನೆಟ್ ಸ್ಪೂನ್ ಉಂಡು ಡಬ್ಬೆಗೆ ತೊಂಡೆ ಡಬ್ಬೆದಾಗೆ ತೊಂಡಿ ಬಡ್ಡ ಯಾನ್ ಲೂಸ್ ಮುಂಚಿದ ಪೊಡಿ ಜೀರಿಗೆ ಪೊಡಿ ಕೊತ್ತಂಬರಿ ಪೊಡಿ ಪೂರ ಕನಾಪೆ ಐಕೋಸ್ಕರ ಐನು ಯಾನು ಓಪನ್ ಮಲ್ತದ್ದು ಬೊಕ್ಕ ಕಾಲು ಇಂಚೆನೆ ದೀಪಿನಿ ಸ್ಟೆಪ್ಲರ್ ಪಿನ್ ಪಾಡ್ದು ದೀಪೆ ಅವು ಒಂದೇ ಸಮಯ ಪೋಯ್ಬೇಕಾಯ್ತ ಘಾಟ್ ಹೋಗ್ನು ಐಕೋಸ್ಕರ ಈ ಡಬ್ಬೆಡ್ ಪಾಡ್ದಿಂದ ಸ್ಟೋರ್ ಮಲ್ತಿಂದ ನಮಗೆ ಏಪಾಗ್ಲ ಯೂಸ್ ಆಪನ್ ಪಂಡು ಈ ಡಬ್ಬೆ ನನಗೆ ತೊನ್ನಿ ಲಾಯ್ಕೊಂಡು ನೆಕ್ಕಿಯಾನ ಈ ತೆಕ್ 99 ರೂಪೀಸ್ ಕೊರಿಯೆ ನೆಟ್ ರೇಟ್ ಪಾಡ್ದಿನಿ 150 ನೆಕ್ ಈ ತೆಕ್ಯಾನ 99 ರೂಪೀಸ್ ಕೊರಿಯೆ ಒಂದು ಸಕ್ಕರೆ ರೆಡ್ಡರೆ ಕೆಜಿ ಸಕ್ಕರೆ ಪರ್ ಕೆಜಿಗೆ 42 ರೂಪಾಯಿ ನೆಟ್ ಪಾಡ್ದೇರು ಎಂಕ್ ಅಂಗಡಿದ ರೇಟ್ ಏತಂದು ಗೊತ್ತುಜಿ 105 ರೂಪಾಯಿ ನೆಕ್ ಪ್ರೈಸ್ ಈ ರೆಡ್ಡರೆ ಕೆಜಿ ಸಕ್ಕರೆಗೆ ಧನಿಯಾ ಒಂದು ಅರ್ಧ ಕೆಜಿ ಜಾಸ್ತಿ ಉಂಡು ರೇಟ್ 185 ಆಪುಂಡು ಕೆಜಿಗೆ ಒಂಜಿ ಕೆಜಿಗೆ 185 ಆಪುಂಡು ಎಂಕ್ಲೆಗ್ 115 ಅರ್ಧ ಕೆಜಿ ಜಾಸ್ತಿ ಉಂಡು 624 ಉಂಡು ಅರ್ಧ ಕೆಜಿ ಜಾಸ್ತಿ ಉಂಡು 115ಗೆ ತೊಂಡೇರು ತೆಂಗಿನ ಎಣ್ಣೆ 1 ಲೀಟರ್ 143 ನೆಟ್ MRP 245 ಉಂಡು 143ಗೆ ತೊಂಡೇರು 1 ಲೀಟರ್ಗೆ ಬಿರಿಯಾನಿ ರೈಸ್ಗೆ ತೊಂಡೆ ಎಂಕುಲು ಒಂದು 3/4 ಕೆಜಿ ಉಂಡು 95 ರೂಪೀಸ್ಗೆ ತೊಂಡೇರು ಸೋನ ಮಸೂರಿಗೆ ತೊಂಡೆ ಎಂಕುಲು 95 ರೂಪೀಸ್ ಮುಂಚಿ ಎಂಕ್ ಲೋಕಲ್ ಪ್ರೈಸ್ ಏತಂದು ಗೊತ್ತುಜಿ 1 ಕೆಜಿ ಬರ್ತಿಜ್ಜಿ 828 ಉಂಡು 528 ರೂಪಾಯಿಗೆ ತೊಂಡೇರು 528 ರೂಪಾಯಿ ನಮ್ಮ ಕೆಜಿಗೆ 600 ಪರ್ ಕೆಜಿಗೆ ಡಿಮಾರ್ಟೆಡ್
638 ರುಪೀಸ್, 638 ಪರ್ ಕೆ ಜಿಗೆ. ಮೂಲೆಂಕ್ಲಿಗೆ 828 ಇಪ್ಪುನು 1 kg ಬರ್ತಿಜ್ಜಿ ಈಗ 528 ರುಪೀಸ್ ಗೆತ್ತೊಂಡೇರು. ಇದಾಗ ಬಾಲೆಗೆ ಎಂಕುಲು ಇಟ್ಟಿಗಂತ ಏಪಲ ಮ್ಯಾಗಿ ಇಷ್ಟ ಅವರವರ ಮಲ್ತು ಕೊರಡು ಹಾಕೊಂಡು ಕೇನೇನು ಅದಕ್ಕೋಸ್ಕರ ಇಟ್ಟು ಪಾಡ್ದೇರು 112 ಇಪ್ಪಿ ಹಣ ಎಂಗ್ಲಿಗೆ ಬಿಲ್ಲಿಂಗಡ 77 ರೂಪಾಯಿ ಪಾಡ್ದೇರು ಬಿಲ್ಲಿಂಗಡ. ಅದಕ್ಕೆ ಹಿಂಗೆ ಊದ್ಬತ್ತಿಗೆ ತೊಂಡ ಒಂಜಿಗೆ 50 ರೂಪಾಯಿ ನೆಕ್ ಬಿಲ್ಲಿಂಗ್ ರೇಟ್ ಪಾಡ್ದಿತ್ತು ರೂಪಾಯಿನ ಇದು ನೆಟ್ಟು ಒಂಜಿಗೆ 50 ರೂಪಾಯಿ ರೇಟ್ ಪಾಡ್ದೇರು ರಡ್ಡೆಗೆ 50 ರೂಪಾಯಿಗೆ ತೊಂಡೇರು. ಪಿನೇಲ್ಗೆ ತೊಂಡ ಒಂಜಕ್ಕೆ ಒಂಜಿ ಫ್ರೀ ಕೊರಿಯರ್ ನೆಟ್ಟು ಒಂಜಿಗೆ ರೇಟ್ 99 ಉಂಡು. ಬೈ 1 get 1 ಫ್ರೀ ಎಂಕ್ಲೆಗೆ ಅಂಚ ರಡ್ಡು ತಿಕ್ಕಂಡು 99ಕ್ಕೂ ರಡ್ಡು ತಿಕ್ಕಂಡು ಎಂಕ್ಲೆಗೆ ಒಂಜಕ್ಕೆ ರೇಟ್ 49 ಬೂರುಂಡು. ಐದು ಬೊಕ್ಕ ದೀಪದ ಎಣ್ಣೆ ಹಿಂಗೆ ಗೊತ್ತುಜ್ಜಿ ದೀಪದ ಎಣ್ಣೆಗೆ ಏತ್ ರೇಟ್ ಉಂಡು ಒಂದು ನೆಟ್ 200 ರೂಪಾಯಿ ಉಂಡು. ಆ ಎಂಕ್ಲೆಗೆ ತಿಕ್ಕಿನಿ 99 ರುಪೀಸ್ಗೆ. ನಿಕ್ಕಲು ಟ್ಯಾಲಿ ಮಲ್ತುಲೆ ನಿಕ್ಲ ನೆಕ್ ಪ್ರೈಸ್ ಏತುಂಡು. ಸರ್ಫ್ ಎಕ್ಸಲ್ಗೆ ತಂದ ಓಪನ್ ಮಲ್ತು ಸರ್ಫ್ ಎಕ್ಸಲ್ ತುಲೆ ಪ್ಯಾಕೆಟ್ ಓಪನ್ ಮಲ್ತೆ ನೆಟ್ 4 ಉಂಡು. ನೆಕ್ಕೊಂತ ರೇಟ್ ಜಾಸ್ತಿಂದ ಯಾನು ಎಣ್ಣೆ ಅದೇ ಬಡ್ಡ ಒಂಜಕ್ಕೆ 20 ರೂಪಾಯಿ ಅಂಡ 2, 4, 6, 8 80 ರೂಪಾಯಿ ಆಪೈನಿ ಸರ್ಫ್ ಎಕ್ಸಲ್ಗೆ. ಅಂಡ್ ನೆಟ್ ಪ್ರೈಸ್ 106 ಬಾಡ್ದೇರು ಅಂಚ ಒಂದೊಂದು ರೇಟ್ ಜಾಸ್ತಿ ತೋಚಿನ ಇಂಕ. ಚಾತುಪುಡಿಗೆ ತೊಂಡ ಕಣ್ಣನ್ ದೇವಣ್ಣ ಚಾತುಪುಡಿಗೆ ತೊಂಡ ಚಾತುಪುಡಿಗೆ ರೇಟ್ 129 ಉಂಡು. ಒಂದು 1 kg ಉಂಡು. ನೆಟ್ ಪ್ರೈಸ್ 150 ಉಂಡು 129 ಕೊರಿಯರ್. ಜೀರಿಗೆ ರೇಟ್ ಇತ್ತೆ ಅಂಗಡಿ ಇಲ್ಲ ಜಾಸ್ತಿ ಉಂಡು. ನೆಟ್ 198 ಉಂಡು. ಒಂದು ಏತ್ 200 ಗ್ರಾಮ್ 198 ಉಂಡು. 130 ನೆಟ್ ಪ್ರೈಸ್ ಪಾಡ್ದೇರು 130. ಹಾರ್ಪಿಕ್ಗೆ ತೊಂಡ ಹಾರ್ಪಿಕ್ಗೆ ಎತ್ತ ಪ್ರೈಸ್ 105 ಡಿಮಾರ್ಟ್ ಪ್ರೈಸ್ 97. ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ಗೆ ತೊಂಡ ಏಪಲ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಇಂಪಾರ್ಟೆಂಟ್ ಏಪಲ ಅದಕ್ಕೋಸ್ಕರ ಎತ್ತ ಪ್ರೈಸ್ 50 ರೂಪಾಯಿ 4 ರೂಪಾಯಿಗೆ ತಿಕ್ಕೊಂಡ ಡಿಮಾರ್ಟ್ ಪ್ರೈಸ್. ಉಪ್ಪುಗೆ ತೊಂಡ 22 ರೂಪಾಯಿ. ಒಂದು ಕಲ್ಲುಪ್ಪಿಗೆ ತೊಂಡ ನನ್ನ ಹಸ್ಬೆಂಡಿಗೆ ಕಲ್ಲುಪ್ಪು ಬೋರ್ಡ್ಗೆ ಅದಕ್ಕೋಸ್ಕರ ಕಲ್ಲುಪ್ಪಿಗೆ ತೊಂಡೆ. ನೆಟ್ ಪ್ರೈಸ್ 22 ಉಂಡು 17 ರೂಪಾಯಿಗೆ ಡಿಮಾರ್ಟ್ ಪ್ರೈಸನ್ನು. ಸರ್ಫ್ಗೆ ತೊಂಡ 95 ನಾನು ನೋಡತ್ತದು 85 ಪಾಡ್ದೇರು ಆಂಡನೆ ಇಂಕ್ಲಿಗೆ ತಿಕ್ಕಿನಿ 79 ರುಪೀಸ್ಗೆ ಡಿಮಾರ್ಟ್ ಪ್ರೈಸ್. ಸಾಸಿವೆ 2 ಪ್ಯಾಕೆಟ್ಗೆ ತೊಂಡ ಸಾಸಿವೆಗೆ ರೇಟ್ ಕಮ್ಮಿ ನಿಜವಾದ 14 ರೂಪಾಯಿ 2 ಪ್ಯಾಕೆಟಿಗೆ. ಹುಳಿ 200 ಗ್ರಾಮ್ ಹುಳಿಗೆ ತೊಂಡ 43 ರೂಪಾಯಿ. ಇವಾಗ ಪಾಸ್ತಾಗೆ ತೊಂಡೆ ಹೆಂಗೆ ಪಾಸ್ತಾ ಮಲ್ಗೊಳೊಂದು ಭಾರಿ ಆಸೆ ಉಂಟು ಈಗ ಹೆಂಗೆ ಚಾಪು ಟ್ರೈ ಮತ್ತು ಮಲ್ತದಂದು ಏನು ಪಾಸ್ತಾಗೆ ತೊಂಡೆ. ನೆಕ್ ರೇಟ್ ಅರ್ಧ kg ಮಿಟ್ಟು ನೆಟ್ ರೇಟ್ 100 ರೂಪಾಯಿ ಉಂಡು. ಡಿಮಾರ್ಟ್ ಪ್ರೈಸ್ 54 ರೂಪಾಯಿ. ಟೋಟಲ್ ಅದು ಏನು 24 ಐಟಮ್ಗೆ ತೊಂಡೆ 24 ಐಟಮ್ಗೆ ಬಿಲ್ ಏತಾದಿಪ್ಪು ಕ್ಯೂರಿಯಾಸಿಟಿ ಆದಿಪ್ಪು ಎಂಕ್ಲಿಗೆ ಬಿಲ್ ಆಗಿ ಈ ಐಟಮ್ಗೆ 2644 ರೂಪಾಯಿ ಆಯ್ನಿ. ಈ ಐಟಮ್ಗೆ ಎಂಕ್ಲಿಗೆ 2644 ರೂಪಾಯಿ ಆಯ್ನಿ. ನಿಜವಾದ ಬಂದ್ಬೇನ ಲೋಕಲ್ ಇರ್ದು ಡಿಮಾರ್ಟ್ ಬೆಸ್ಟ್. ಯಾರು ಏನೊಂದಿತ್ತೆ ಒಂದು ದಾನೆಪ್ಪ ಮುಲ್ಪ ಇತ್ತು ಜನ ಹೆಂಗೆ ಕೆಲವ್ದ ರೇಟ್ ಮಸ್ತ್ ಹೈ ನಾಡು ಕೆಲವ್ದ ರೇಟ್ ಓಕೆ ನಾಡು ಅಂಚದ ಪೂರ ಟೋಟಲ್ ಅದು ತೂನಾಗ ಮಸ್ತ್ ಬೆಸ್ಟ್ ನಾಡು ದೇಪಂಡ ಈದು ಪ್ರೈಸ್ಗೆ ನಮ್ಮ ಲೋಕಲ್ ಮಿನಿ ದಿನಸಿ ಸಾಮಾನು ಮಿನಿ ಗೆತ್ತೊಂದುಂಡ ಖಂಡಿತ ಒಂಜಿ 4 ಸಾವಿರ ಬಿಲ್ ಕನ್ಫರ್ಮ್. ಆ್ಯಂಡ್ ಎಂಕ್ಲಿಗೆ ಈತ್ ಚೀಪರ್ಡ್ ಎಂಕ್ಲ ಬಜೆಟ್ ಇತ್ತೀನಿ ಒಂಜಿ 5,000 ನಿಜವಾದ ಎಂಕ್ಲ ಬಜೆಟ್ 5,000 ಇತ್ತೀನಿ 5,000 ದುಲೈಗೆ ತಂದು ಆ್ಯಂಡ್ ಈತ್ ಕಮ್ಮಿ ಆಪುಂಡು ಏನು ಖಂಡಿತ ಏನು ದಿಜ ಆ್ಯಂಡ್ ಎಂಕ್ಲು ಬಿಲ್ ಆನಾಗ ಎಂಕ್ ಪುಕ್ಕು ಉಂಟು ಅಯ್ಯೋ ಈತ್ ರೇಟ್ ಆಪುಣದ ಅದನ ಆಂಡ್
ಎಂಕ್ಲೆ ಈತ್ ಕಮ್ಮಿಡ್ ಬಿಲ್ಲಾಡ್ ಅರಿಯೊಂಜಿಗೆ ತೊಂದರೆ ಬಾಕಿ ಇತ್ತಂದು ಎಂಕುಲು ಅರಿ ಅವಳಿಗೆ ತೊಂಜ ಅರಿಯೊಂಜಿ ಎಂಕುಲು ಮೂಲೆ ಕನಪಂದು ಏನು ಎಂಕುಲು ಅಂಚ ಎಂಕ್ಲೆ ಮಸ್ತ್ ಖುಷಿ ಆಂಡ್ ಈದ್ ಕಮ್ಮಿ ಪ್ರೈಸ್ ಡಿಮಾರ್ಟ್ ಬೆಸ್ಟ್ ಅಂದಾಂಡ ನಿಜವಾದ ನಿಕ್ಲೆ ಇಲ್ಲ ಒಂಜಿ ಮೂಜಿ ಸಾರೆ ಪತೊಂಡ ಯಾವ ನಿಕುಲು ನಿಕ್ಲೆ ಡಿಮಾರ್ಟ್ ಶಾಪಿಂಗ್ ಪೋಲಿ ಆಂಡ ಪೋಡ್ ಮಾತ್ರ ಉಡುಪಿಗೆ ಪೋಡ್ ಮಾತ್ರ ಮುಲ್ಪ ಲೋಕಲ್ ಡಿಜ್ಜಿ ಡಿಮಾರ್ಟ್ ಉಡುಪಿಡ್ ಮಾತ್ರ ಪೋನು ಅದಕ್ಕೋಸ್ಕರ ಉಡುಪಿ ಮುಟ್ಟ ಪೋಡು ನಿಕುಲ ಈ ಪ್ರೈಸ್ದು ಶಾಕ್ ಆವರ್ ನಿಜವಾದ ಎಂಕ್ ಶಾಕ್ ಆಂಡ್ ನಿಜವಾದ ಪಂಡ ಎಂಕ್ ಡಿಮಾರ್ಟ್ ಎಕ್ಸ್ಪೀರಿಯನ್ಸ್ ಲಾಂಡ್ ನಿಜವಾದ ಟ್ರಾಲಿ ಒಯ್ತೊಂಬೋಪಿನ ಒಂಜಿ ಖುಷಿ ಬೇತೆ ಯಾನ್ ಪೂರ ನೆಟ್ ತೋದಿತ್ತೆ ಒಯ್ಟ್ ಪಿಕ್ಚರ್ಡ್ ಕೆಲವು ಯೂಟ್ಯೂಬ್ ವ್ಲಾಗ್ಸ್ ಪಾಡ್ವೇರು ಐಟ್ ತೋದಿತ್ತೆ ಟ್ರೋಲಿ ಒಯ್ತೊಂಪಿನ ಎಂಕ್ಲ ನಿಜವಾದ ಪರ್ಸನಲ್ ಅದು ಎಕ್ಸ್ಪೀರಿಯನ್ಸ್ ಆಂಡ್ ಮಸ್ತ್ ಖುಷಿ ಆಂಡ್ ನಾನು ಎಂದಿನ ಜಾಗ ಇನ್ನಿತ ಈ ವ್ಲಾಗ್ನ ನಾನು ಇಡೀ ಎಂಡ್ ಮಾಡ್ತದಲ್ಲ ಇನ್ನಿತ ಈ ಎಲ್ಲ ಡಿಮಾರ್ಟ್ದ ಶಾಪಿಂಗ್ ವ್ಲಾಗ್ಸ್ ನಿಕ್ಲೆಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ